ಹಾಯ್ ಮಾತೆರೆಗ್ಲ ಇನ್ನು ನಮ್ಮ ಒಂಜಿ ಮಿಂಟ್ ಜ್ಯೂಸ್ ಮಲ್ಪುಗ ಒಂದು ಪುದೀನ ಸೊಪ್ಪು ಒಂಜಿ ಈತು ಪುದೀನ ಸೊಪ್ಪು ಓಡು ಬೊಕ್ಕ ಒಂಜಿ ಅರ್ಧ ಲಿಂಬೆ ಪುಲಿ ಪಾಡುಗ ಬೊಕ್ಕ ಅಂಚೆನೆ ಒಂಜಿ 2-3 ಪೀಸ್ ಶುಂಠಿ ಬೊಕ್ಕ ಒಂಜಿ 100 ಗ್ರಾಮ್ಸ್ ಬೆಲ್ಲ ಒಂದಿನ ಪೆರಸುಗ ಲಾಯ್ಕಡು ಒಂದು ಮಿಕ್ಸಿಡ್ ಪಾಡುಗ ಒಂದಿನ ಲಾಯ್ಕಡು ನಮ್ಮ ಇನ್ನೊಂಜಿ 100 ಗ್ರಾಮ್ಸ್ ಬೆಲ್ಲನ ಪೆರಸುಗ ಲಾಯ್ಕಡು ಒಂದು 100 ಗ್ರಾಮ್ಸ್ ಬೆಲ್ಲ ಅಂಡ್ ಅಂಚೆನೆ ಒಂಜಿ ಈತ್ ಪುದೀನ ಸೊಪ್ಪು ಬೋರ್ಡ್ ನಂಗೆ ಬೊಕ್ಕ ಒಂಜಿ 2-3 ತುಂಡು ಶುಂಠಿ ಅಂಚೆನೆ ಒಂಜಿ ಅರ್ಧ ಲಿಂಬೆ ಪುಲಿ ಎಂತ ಮಿಕ್ಸಿ ಜಾರು ಪಾಡ್ಗ ನಮ್ಮ ಫಸ್ಟ್ ಬೆಲ್ಲ ಪಾಡ್ಗ ಒಂಜಿ ಈತ್ ಪುದೀನ ಪಾಡ್ಗ ಪುದೀನ ಸೊಪ್ಪು 3 ಪೀಸ್ ಶುಂಠಿ ಪಾಡ್ಗ ಒಂತೆ ನೀರು ಪಾಡ್ಗ ಕಡೆಯಾರೆಗೆ ಮಿಕ್ಸಿ ಗ್ರೈಂಡ್ ಮಲ್ಪರೆಗೆ ಇತ್ತೆ ನಾನು ಗ್ರೈಂಡ್ ಮಲ್ಪುಗ ಇತ್ತೆ ಜ್ಯೂಸ್ ಗ್ರೈಂಡ್ ಆಂಡ್ నేనైతే మైపుగా బాజన గుంజి అంచే నేను మిక్సీ నీరు పాడుగా కొంచెం 2 లోಟ నీరు పాడుగా నేను మైపుగా ಈ ನೀರನ್ನು ಒಂದಿತ್ತೆ ಒಂದು ಕರ್ಮು ಜ್ಯೂಸ್ ಲೆಕ್ಕನೇ ಟೇಸ್ಟ್ ಕೊರ್ಪುನೊಂದು ಬಾರ ಲಾಯ್ಕ್ ಹಾಪುನೊಂದು ನಮ್ಮ ಸೆಕೆದ ಪೊರ್ತು ಪರಳಿ ಒಂದು ಕರ್ಮು ಜ್ಯೂಸ್ ಪರ್ಲೆಕ್ಕನೆ ಹಾಪುನೊಂದು ನೆಕ್ಕಿತ್ತೆ ಒಂಜಿ ಅರ್ಧ ಲೆಮನ್ ಪುಂಟುಗತ್ತೆ ಬಾರಿ ಟೇಸ್ಟ್ ಹಾಪುನೊಂದು ಲೆಮನ್ ಪುಂಟುಂಡ ಇತ್ತ ನಮ್ಮ ಗ್ಲಾಸ್ ಸಹ ಮಂಪುಗ ಇತ್ತೆ ನಮ್ಮ ಸೂಪರ್ ಆಯ್ನ ಮಿಂಟ್ ವಿತ್ ಕರ್ಮು ಜ್ಯೂಸ್ ನಮ್ಮ ಸಹ ಮಂಪುಗ ಇದು ಬಾರಿ ಶೋಕ ಹಾಪುಂಡು ನಮಕ್ ಕರ್ಮು ಜ್ಯೂಸ್ ಲೆಕ್ಕನೇ ಟೇಸ್ಟ್ ಬರ್ಪುಂಡು ಬಾರಿ ಸೂಪರ್ ಹಾಪುಂಡು ನಿಕುಲ್ಲ ಇಂಚೆನೆ ಮಲ್ಪಲೆ ನಮ್ಮ ಏಪಲ ಬಾಜಲಾನಾಗ ಒಂದೇನು ಮಾತ ಮಲ್ತು ಪರಡು ಒಂದು ಮಿಂಟ್ ಬಾರಿ ಎಡ್ದೆ ಜೀರ್ನೆ ಪೂರ ಬಾರಿ ಎಡ್ದೆ ಒಂದು ಪರಂಡ ಕರ್ಮು ಜ್ಯೂಸ್ ಲೆಕ್ಕನೇ ಟೇಸ್ಟ್ ಬರ್ಪುಂಡು ಕರ್ಮು ಜ್ಯೂಸ್ ಪರಡು ಬಂದೇ ಇಜ್ಜಿ ಒಂದೇನು ಪರಂಡ ನಿಕ್ಲೆಗೆ ಇಷ್ಟ ಆನಂದಾಂಡ ಎಂಕೊಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ನಿಕುಲ್ಲ ಒಂದೇನು ಮಲ್ಪರ ಟ್ರೈ ಮಲ್ಪಲೆ ಬಾಯ್.